Hey guys, welcome back to our YouTube channel Pooja Tulu Vlogs. ಇಲ್ಲಿ ನಮ್ಮ ದಾದ ಚಾಲೆಂಜ್ ವಿಡಿಯೋ ಮಾಡ್ತಂದಲ್ಲ ಪಂಡ. ಓಕೆ, ಫಸ್ಟ್ಗೆ ನಮ್ಮೊಟ್ಟಿಗೆ ಅಮ್ಮ ಒಲ್ಲೇರು ಅಂಚೆನೆ ಮೆಗ್ದಿಲ್ಲ ಒಲ್ಲಾಲು ಇನ್ನಿತ ದಾದ ಚಾಲೆಂಜ್ ವಿಡಿಯೋ ಪಂಡ. ಅಮ್ಮ ಗೊಂಜಿ ಚಾಲೆಂಜ್ ವಿಡಿಯೋ ಇದು ಕೆಲವು ಕ್ವೆಶನ್ಸ್ ಬರುತ್ತೆ. ಅವ್ರು ಐಟಿನ ಪೂರ ಕ್ವೆಶನ್ಸ್ ಎಂಕ್ಲೆಗ್ ರಿಲೇಟೆಡ್ ಆಯ್ನಾನೆ. ಅಂಡ್ ಐಟ್ ಅಮ್ಮ ಏರೇನು ಚೂಸ್ ಮನ್ಪೇರು ಆ ಕ್ವೆಶನ್ಸ್ ಅಮ್ಮ ಏರೆಗೊಂದು ಪಂಡ ಏರೆ ಪನ್ಪೇರು ನಮ್ಮ 20-25 ಕ್ವೆಶನ್ಸ್ ಉಂಡು. ಐಕ್ ಅಮ್ಮ ಏರೇನು ಚೂಸ್ ಮನ್ಪೇರು ಐಕ್ ರೀಸನ್ ಕೊರೋಡು. ಅವ್ರು ಖಾಲಿ ಚೂಸ್ ಮನ್ಪುನತ್ತ ಅವ್ರ ದಾಯಿ ಏನನ್ನತ್ತ ನಲ್ಲಿನ ದಾಯಿ ಚೂಸ್ ಮಾಡ್ತಾರಂದು ಐಕ್ ರೀಸನ್ ಕೊರೋಡು. ಆ ಕ್ವೆಶನ್ಸ್ ಒಬ್ಬರುಂದಾರೆ ಗೊತ್ತು ಎಂಕ್ಲೆ ರಡ್ಜನಕ್ಕೆ ಗೊತ್ತು ಪೋನಿ. ಸೊ ಇತ್ತೆ ಸ್ಟಾರ್ಟ್ ಮಾಡ್ಬೋದ. ಸೊ ಫಸ್ಟ್ ಕ್ವೆಶನ್ಸ್ ಫಸ್ಟ್ ಆಲ್ಕೇನ್ ಮಲ್ Who wakes early in morning? ಏರ್ ಬೇಗ ಲಕ್ಕೋಯ್ ತುಳುಟ್ಟಿಗೆ ಏನಾಡು ತುಳುಟ್ಟು ಏರ್ ಬೇಗ ಲಕ್ಕ ಕರೆಕ್ಟ್ ಆಗ ನೋಡು. ಒಂಜಿ ದಿನ ತತ್ತು ಒಂಜಿ ದಿನ ಬಂದು ಕರೆಕ್ಟ್ ಅದು ಏರ್ ಬೇಗ ಲಕ್ಕೋಯ್ ಕಾಂಡ ಏರಕ್ಲ ಇರಗೆ ಬೇಗ ನಾಲೆಜ್. Who is helpful to okay ಇರ್ನ ಡೈಲಿ ವರ್ಕ್ಸ್ ಡೈಲಿ ನಮ್ಮ ಬೇರೆ ಏರಿಗೆ ಹೆಲ್ಪ್ ಮಾಡ್ತಾರೆ ಜಾಸ್ತಿ. ಹೆಂಗತ್ತಿತ್ತಂದ್ರೆ ನಾನು ಮನ್ಪು ಜಲಾತಿ ಆನೆ ಮನ್ಪು ಜಾಸ್ತಿ ಅಮ್ಮ ಈ ಪಾಸ್ ನೋಡಿ ಖಾಲಿ ಕುಲ್ಲು ಅಂತೆ. ನೆಕ್ಸ್ಟ್ ಕ್ವೆಶನ್, Who is so disciplined? ಡಿಸಿಪ್ಲಿನ್. ಏರು ಡಿಸಿಪ್ಲಿನ್ ಅದು ಯೋಚನೆ ಮಂತ ಒಂದು ಏರಿಗೆ ಪನ್ಪುನಿ ಅಂತ ಕರೆಕ್ಟ್ ನೋಡು. ಡಿಸಿಪ್ಲಿನ್ ರಾಜ್ಯ ಅಲ್ಲ. ಒಂದು ಇನ್ಸಿಡೆಂಟ್ ಅಮ್ಮದೇನು ಪಂಡ್ರೆ ಮೊನ್ನೆ more time in washroom. ಏ ಜಾಸ್ತಿ ಕೊಟ್ಟು ಬೆಂದ್ರಿಡ್ಕೊಳ್ವಿ ಜೈ ತೊಡೋಣ ಓಲೆ ಒಂದೆರಡು ಗಂಟೆ ಮಲಗಿದ್ದೀನಿ. Who spends more time in phone? ಫೋನ್ ಜಾಸ್ತಿ ದುಪ್ಪೇರು ನಮ್ಮ ಮೋದು ನೇಪಾಳ ನಿಂತು ಬಂದ್ಪೇರು. Who maintains our home in right condition? ನಮ್ಮ ಇಲ್ಲಲ್ಲಿ ಮಾತ್ರ ಏನ್ ಸರಿ ಇಟ್ಟು ಮೇಂಟೈನ್ ಮಾಡ್ಬೇಕು. ಮೋಲ್ ಮಾತು ಹಾಲು ಮಾಡ್ಕೊಳ್ತೀನಿ ಅದು ಉಚ್ಚಿ. Who is choosy in eating food? ಏರು ಒಂದು ತಿನ್ನಾಗ ಒಂದು ಅವ ಸರಿ ತೂ ತಿಂಪು ತಿಕ್ಕಿನ ಮತ್ತೆ ತಿಂಪಿಜೆ ತಿಕ್ಕಿನ ಬರೋಬಾಳ ಅಂಚತ್ತು ಕರೆಕ್ಟ್ ಅದು ಮಾತಲ್ಲ ಪೂಜಿ ಒಂದು ಮಂತ್ರ ಕೆಲವು ಮಾತ್ರ ಕ್ಲೈ ಫುಡ್ ಮಾತ ತಿನ್ಪುಜಿ ರಂಚ ಏರಿದೆ ಕಂಚ ಅವಾಲೆ ಓಕೆ. Whose absence makes you happy? ಏರಿಲ್ಲ ಇಜ್ಜಿನ ಕೊಂಚ ನೆಮ್ಮದಿ ಆಪು ನೆಮ್ಮದಿ ಖುಷಿ. ಓಕೆ ಮೋದಿ ಇಜ್ಜಲೆ ಇಜ್ಜಲತ್ತ ಯಾರು ದಿಕ್ಕು ಪಂಡ ಬೇಜಾರನಿಕ್ಲೆ ಬೇಜಾರ ಖುಷಿ ಖುಷಿ ದಾದ ಬಂಡಲ್ ಖುಷಿ ಅಲ್ಲಿಜ್ಜಿನ ತರ ಖುಷಿ. Who is drama queen? Drama queen ನಮ್ಮ always drama queen. So who takes longer time to take ready? ಜಾಸ್ತಿ ಕೊಲ್ದಿತ್ತಲ್ಲ ಇದ್ದಾರೆ ಹೆಂಗ್ ಗೊತ್ತು ನಮ್ಮ ಕರೆಕ್ಟ್ ಆಗಿ ಬಂದ್ಲೆ ಎಂಚೇತು ಲೇಟ್ ಪಂಡೊಂಡತ್ತೆ ಖಾಲಿ ಮುಂತದು ಭಜನೆಗೆ ಹೋಗಿ ಭಜನೆ ಪೋಡಾಲು 1 ಗಂಟೆ ಬಿದ್ದೋಡು ಐ ಕಾಲೇನೆ ಚೂಸ್ ಮಾಡ್ತೀನಿ ಇತ್ತರದಲ್ಲಿ ನಮ್ದು ಹೇರ್ ಸ್ಟೈಲ್ ಮಾಡ್ತೀನಿ ಚಾಲೆಗೆ ಜಾಸ್ತಿ ತಿಂತೀರಿ ಜಾಸ್ತಿ ತಿನ್ಪುನಿ ಅಮ್ಮ ತಿಕ್ಕಿನ ಪೂರ ತಿನ್ಪುನಿ ಅವು ಗೋಡು ಒಂದು ಏರು ಚೂರು ಜಾಸ್ತಿ ಚೂರು ಅದು ಜಿಂಜ ಮಸ್ತ್ ಮೆಸ್ಸಿ ಒಂಜಿ ನರಕಲ ಕೊಡು ಇತ್ತಿನ ದಾಲ್ ಪಲ್ಲೆ ಬಿಟ್ಪುನಿ ನರಕ ಕ್ಲೀನ್ ಇದ್ದನ್ನಕ್ಲಮ್ಮ ಈಗ ಯಾರು ಅಂಜಾದರಲ್ಲಿ ಅಂಚೆ ಕರೆಕ್ಟ್ ಆಗ ಈ ಅಡಿಗೆ ನೋಡು ತಿಂದಿನ ಅಲ್ಪ ಅಲ್ಪ ದೀದು ತಿಂದಿನ ಮುಟ್ಟಿನ ಪತ್ತಿನ ಪೂರ ಅವಲವಲೆ ಗೊತ್ತಿತ್ತು ನಿಂಕ್ಲ ಗೊತ್ತಿತ್ತು. ನೆಕ್ಸ್ಟ್ ಏರ್ ಎಮೋಷನಲಿ ವೀಕ್. ಓ ಮೈ ಗಾಡ್ ಪೂಜಾ ಇತ್ತು ಹೋಗಿರಿ ಎಮೋಷನಲ್ ಬ್ಲಾಕ್ ಮೇಲ್ ಮಾಡ್ತಂದಿಲ್ಲ
ಅದೇ ಜೋರ್ ಪಲ್ಯಕ್ಕೆ ಏನ್ ಬೇಕ್ಲೆ ಬರ್ಚಿ ಬರ್ಚಿ ಜೋರ್ ಪಲ್ಯ ಬರ ಐಫೋನ್ ಐಫೋನ್ ಗಮತ್ ನಮ್ಲಾಗ ಅಮ್ಮದ ಎತ್ತು ಬಂತೇನೆ ಅದಮ್ಮ Who is funnier? ಮಲ್ಲ ಇವಾಗತ್ತು ಇತ್ತೆ ಚೂದಿನತ್ತೆ ಅಂದಪ್ಪ ಅತ್ತ Who is funnier? ಏರು ಒಂಜಿ ಕಾಮಿಡಿ ತೆಲಿಕೆದ ಬೊಲ್ಲಿ ತನ್ವಿ ಹೊಗಲ್ನ ತೆಗಲಿ ಗೊತ್ತಾಯ್ತಮ್ಮ ಹೊಗಲ್ನತ್ತ ತೆಗೆ Who complains more? ಏರು ಜಾಸ್ತಿ ಕಂಪ್ಲೇಂಟ್ ಮಾಡಿ ಚಾಡೆಲ್ಲಿ ಇಂಕೆ ಒಂದು ಬೆರುತ್ತೆ ಚಿನ್ನಿಸಿದ್ರೆ ನಾಯಿಗೆ ಗೊತ್ತು ಅವಾರ್ಡ್ ಗೋಷ್ಟು ಎಂದ ಚಾಡಿ ಬಂತೆ ಒವ್ವಾಂದ ವಿಷಯ ಹಿಡಿತೆ ನಾನು ಈಯೇ ಬರ್ತದೆ ಅಮ್ಮಂತ ಕೈದಿರ್ತ ಕೈ ಆಲ್ಬಮ್ ಪೂಜಾವಾ ಅಲ್ವಂತೆ ಈ ಒಂಚೂರು ಜಾಸ್ತಿ ಅಂತ Who spend most money? ಏರು ಜಾಸ್ತಿ ಖರ್ಚು ಅಂತ ಟಿಕೆಟ್ ಮಾತಾ ಬರ್ ಚೆನ್ನ ಅಂದಿಟ್ಟು ಗೊತ್ತಿತ್ತು ಕೈಯೇ ಹೋಗ್ಬಿಟ್ಟು ದಾಯಿ ಖರ್ಚಂತ ಜಾಸ್ತಿ ಮೀಶೋದಾಗಿ ಪಾಪ ಅಂದು ಮೀಶೋ ಪಂಡ ನಮ್ಮ ಮಾತಿರಕ ಗೊತ್ತು Who is the better cook? ಏರು ಎಡ್ಡೆ ಅಡಿಗೆ ಅನ್ಪೇರು Who understands situation? ಏರು ಸಿಚುವೇಶನ್ ಕರೆಕ್ಟ್ ಅದ ಅರ್ಥ ಉಂಟು ಯಾಣಿ ಮಲ್ಲ ತಂಚ Who travels more? ಏರು ತಿರ್ಬೇರು ಜಾಸ್ತಿ ಜಾಸ್ತಿ ತಿರುಗುನಿ ಅಮ್ಮನೇ ಅಮ್ಮ ಮಾತಾಡ್ಬೇಕು ಅವಕ್ಕೆ ಕ್ವಶನ್ ಅಂಚತ್ತು ಗಂಟೆ ಜನ ಕೇಳಿ ಬನ್ನಿ ಜಾಸ್ತಿ ತಿರುಗುನಿ ಮೋಲೆ ದಾಯಿಗೆ ಬರೋ ಇಂತ ಬಿಡು ಹಿಂಗೆ ದಾಯಿಗನ್ ಬಿಡು ದಾಯಿಗೆ ಯಕ್ಷಗಾನಗ ಭಜನೆಗ್ ಅಡೆಗ್ ಇಡೆಗ್ ಅಡೆಗ್ ಇಡೆಗ್ ಪಂಡ ಓ ಕ್ವಶನ್ ಮಾರ್ಕ್ ಭಜನೆ ಕ್ಲಾಸ್ ಇತ್ತು ಅವಳು ಕ್ಲಾಸ್ ಮೂಲ ಕ್ಲಾಸ್ ಬಂದು ತಿರುಗು ನೀಯೇ ಜಾಸ್ತಿ ನನಗೆ ಬನ್ನಿ ಅದಕ್ಕೆ ಏನು ಕಲಿಸ್ಬೇಕಾ ಬೆಟರ್ ಇನ್ ಸ್ಟಡೀಸ್ ಏರು ಓದ್ರೆ ಹುಷಾರಿಲ್ಲ ಭಾರಿ ಕಷ್ಟ ಉಂಟು ಕ್ವಶನ್ ಅಮ್ಮ ಪಾಲನೆ ಬಕ್ಕ ಎಲ್ಲಿ ಬರಂತ ಮಲ್ಲ ಬೇಕಾದ್ರೆ ತೋಡ್ ಯಾರು ಇರ್ಕೊಳ್ಳಿ ಎಲ್ಲಿ ಬರಂತ ಮಾಲೆ ಮಾಲೆ ಅಮ್ಮ ಎಲ್ಲಿ ಮಲ್ಲ ಆಗ್ತೈತೆ ಅಂಚ ಹೂ ಇಸ್ ಮೋರ್ ಕ್ರಿಯೇಟಿವ್ ಏರ್ ಮಸ್ತ್ ಕ್ರಿಯೇಟಿವ್ ಅಮ್ಮ ಇಲ್ಲಿ ಯಾರು ಅದಕ್ಕೆ ಎಕ್ಸ್ಪ್ಲೇನ್ ನೋಡ್ತಾರೆ ಇಂಗ್ಲಿಷ್ ಅಮ್ಮ ಕ್ರಿಯೇಟಿವ್ ಕ್ರಿಯೇಟಿವ್ ಮಾಡಿ ಆರ್ನ ಲಾಜಿಕ್ ಹೆಂಗ್ ಗೊತ್ತಾಡು ಕ್ವಶನ್ಸ್ ಆದ್ರೆ ನಾವು ಒಂದಿದ್ದೇವೆ ಒಂದ್ ಹೆಂಗ್ ಬಂದ ಇಜ್ಜಿ ಕ್ರಿಯೇಟಿವ್ ಬಂದಾಗ ಬಲ್ಲೇರು ಇಲ್ಲಿ ಯಾರು ಹೌದಂತ ಕ್ರಿಯೇಟಿವ್ ಬಂದ ನಂಗೆ ಎಡ್ಡೆ ವಿಷಯ ಇಡ್ಬುರನ್ನು ಮಂತೊಂದು ಪುಂಪುರ ತನ್ನಿ ಇಂಚವ ಪೇಂಟಿಂಗ್ ಬರ ಮಾಡ್ಕೊಂಡು ಪೇಂಟಿಂಗ್ ಮಾಡ್ತೀನಿ ಅವು ಪೇಂಟಿಂಗ್ ಕ್ರಿಯೇಟಿವ್ ಆಗ್ತಾವು ಐದರಿಂದ ಬಸ್ ನಿಂಜ ಬಿಡ್ಕೊ ಅಲ್ಲಿ ಅವು ಬೋರ್ಡ್ ಪುರ ಬೊಕ್ಕ ಹೂವನ್ನ ಕಾಕಾಜಿ ಕ್ರಾಫ್ಟ್ ಮನ್ಪುನ ಆರು ಹೂ ಮಂತಲ್ಲ ಮೂಲಿತ್ತಿನ ಹೂ ಮಂತಲ್ಲ ನವಿಲ್ದ ಗಡಿ ಮುರಳಿ ಮಾತ ಇಲ್ಲೊಂದು ಸೆಟ್ಟಿಂಗ್ಸ್ ಪುರ ಮಂತನ್ ಪುರ ತನ್ನಿ ಅಮ್ಮ ಈ ನಮ್ಗೆ ಸುಳ್ಳು ಮುಚ್ಚಿದೆ ಕ್ಲೀನ್ ಮಂತನ್ ಪುರ ತನ್ನಿ ಅವಾಗ ನಮ್ಮ ರೂಮ್ ನೀರು ಕ್ಲೀನ್ ಮಾಡ್ತೀನಿ ರೂಮ್ ಮುಂಜಿ ಪೇಂಟ್ ಒಂಚೂರು ಕಂತ ತುಳಿತ ಚೂರು ಇಡೀ ರೂಮ್ ಪೇಂಟ್ ಆ ವಿಡಿಯೋ ಉಂಡೆ ರೂಮ್ಗೆ ನೆಕ್ಸ್ಟ್ ಹೂ ಹೇಟ್ ಸ್ಟೇಯಿಂಗ್ ಇನ್ ಹೋಮ್ ಏರಿಗೆ ಇಲ್ಲಲ್ ಕೊಲ್ಲಿ ಬಂದು ಇಷ್ಟನೇ ಇಜ್ಜಿ ಅಂತ ಇಷ್ಟನೇ ಇಜ್ಜಿ ಬರ ಬೋಡು ಅವೇನ್ ಗೊತ್ತಿಜ್ಜ ಕ್ವಶನ್ ಆನ್ಸರ್ ಒತ್ತು ಕೊಡುತ್ತಾ ಕನ್ನಡ ಬೇಜಾರಾಗ್ಬಿಡತ್ತ ಹಿಂಗಿಲ್ಲ ಕೊಡೋದು ಇಷ್ಟ ಕಿರ್ಕಿರಿ ಆಗ್ಲಿ ಕಿರ್ಕಿರಿ ಅಂದ್ರೆ ಅದಮ್ಮ ಒಳಗಲ್ಲ ಪೋಯಂಚ್ ನೆಕ್ಸ್ಟ್ ಕ್ವಶನ್ ಅದ ಪಂಡ ಏರೆಗ್ ಫೋಟೋಸ್ ಪೂರ ದೆಪ್ಪೆರೆ ಇಷ್ಟ ಫೋಟೋಸ್ ಪಂಡ ಅಕ್ಲ ಸೆಲ್ಫಿ ದೆಪ್ಪೆ ಸೆಲ್ಫಿ ಅತ್ತ ನಮ್ ಕುಡಿರೋದು ಕೊರ್ದು ದೆಪ್ಪ ಅವನಿ ಫೋಟೋ ಏರ್ನ ಒಟ್ಟಿಗೆ ಫೋಟೋ ದೆಪ್ಪುನಿ ಫಂಕ್ಷನ್ ಮಾತ್ರ ಜಾಸ್ತಿ ಅಂಚ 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 ಅವು ಏರಿನ ಪಂಡ ನಮ್ಮ ರಾಣಿ ತನ್ವಿ ಆ ಪಕ್ಕನೆ ಹೆಂಗ್ ಗೊತ್ತಂದ ವಾಲಿಂದ ನೆಕ್ಸ್ಟ್ ಕ್ವಶನ್ ಏರಿಗೆ ಪೆಟ್ಸ್ ಪಂಡ ಮಸ್ತ್ ಇಷ್ಟ ನಾಯಿ ಪುಚ್ಚೆ ಪಂಡ ಮಸ್ತ್ ಇಷ್ಟ ನಾಯಿ ಪುಚ್ಚೆ ಪಂಡ ಇಂಕಲ್ನ ಒಂದು ಕಿನ್ನಿ ನಾಯಿ ಉಂಡ ಐಕೆ ಇಷ್ಟ ನಾಯಿಗೆ ಬಂದು ನಾಯಿ ಪಂಡ ನಾಯಿಗೆ ಇಷ್ಟ ಆತಮ್ಮ ಪುಚ್ಚೆ ಪಂಡಲಲ್ಲೇ ಮಸ್ತ್ ಇಷ್ಟ ಅವು ಬರ್ತಿತ್ತು ನಾನು ಒಂದಿನ ಪುಚ್ಚೆನೆ ನೆಕ್ಸ್ಟ್ ಏರಿಗೆ ನೇಚರ್ ಪಂಡ ಮಸ್ತ್ ಇಷ್ಟ ನೇಚರ್
ನೇಚರ್ ಪಂಡ ಏರಿಗೆ ಇಷ್ಟ. ಅಮ್ಮ ಬೇರೆ ನೇಚರ್ ಪಂಡ ಯಾರಿಗಿಷ್ಟ? ನೇಚರ್ ಪಂಡ ಮಳೆಗೆ ಇಷ್ಟ. ಚಿನ್ನ ಇಂಕ ಇಷ್ಟ ಇಷ್ಟ ಜಿನ್ನತ್ ಉಂಡು ಆಂಡ ಆತ ಒಂದು ಇಷ್ಟ ನಾಳೆಗೆ ಜಾಸ್ತಿ. ನೆಕ್ಸ್ಟ್ ಏರು ದೊಡ್ಡನ ಪಾತ್ರ ಸರಿ ಇಟ್ಟು ಕೇಳಿ. ದೊಡ್ಡ ಪಂಡ ಇಷ್ಟ ದೊಡ್ಡನ ಪಾತ್ರಕ್ಕೆ ಏನು ಇರು ಅಡ್ಡ ಜನಟ್ ದೊಡ್ಡ ನಂಗೆ ಚೂರು ಪಾತ್ರಕ್ಕೆ ಏನು ಬಂಡ ಮಾಡಿ ಅದು ದೊಡ್ಡ ಆಗುವಲ್ಲ ಹುಷಾರಿ ಜನ ಅಂಡ ಪೂರ ತೂ ಒನ್ಯ ಅಂತ ಅರೆ ಯಾರು ಉಪ್ಪುನಾಗ ಎಂಚ ಗಲಾಟೆ ಮನ್ಪೋ ಗಲಾಟೆ ಜೋರ್ ಮನ್ಕೊಂಡು ಪೂರ ಮಾಡಿ ಪಂಡ ಚೂರು ನೆಪ್ಪೆ ಅರಿಗೆ ಯಾರು ನೆಪ್ಪೆ ಯಾರು ನೆಪ್ಪೆ ಅಂದ್ರೆ ಇದಾದಲ್ಲ ಅನ್ನಗಾರೆ ತೂಗೊನ್ನೆ. ನೆಕ್ಸ್ಟ್ ಕ್ವೆಶನ್ ಇನ್ನು ಬೇರೆ ಕೋಪ ಬರ್ಕೊಂಡು ಜಾಸ್ತಿ ಪಂಡ ಎಂಗ್ಲ ಪೂಜೆಗೆ ಜಾಸ್ತಿ ಕೋಪ. ಒಂಜಿ ಇನ್ಸಿಡೆಂಟ್ ಇನ್ಸಿಡೆಂಟ್ ಪಂಡ ಮಸ್ತುಂಡು. ಒಂಜಿ ಅಡ್ಡ ಪಂಡ ಒಂದು ಬಕ ಜೋರ್ ಕೋಪಾರು ಇಜ್ಜಿ ಒಂಜಿ ಪಂದಿರ ಗೋವು ಬಾರಿ ಕೋಪ ಇದ್ದೀನಿ ಅವಾಗ ನೆನಪುಂಡು ಇದಾಗ ನೆನಪುಂಡು ತುಕ ಆತು ಗೊತ್ತಾತನತ ರೀಸೆಂಟ್ ಆಗಿನ ಒಂಜಿ ಇನ್ಸಿಡೆಂಟ್ ಓ ಪಡ ಆತಿನ ಹೌದಿ ಆನಿ ಚೇತನ ಮದಿಮೆಗ್ ಅವತ್ತ ಓ ಏರು ಎದ್ದು ತೋಜಂತೇರು ಬಂದು ಅವರ ನನ್ನ ಮದಿಮೆ ಅದುಪ್ಪುನಾಗ ಅಮ್ಮ ಪಂತೀನಿ ಮದಿಮೆ ಇಡು ತನ್ನಿ ಶೋಕ್ ತೋಜೊಂದುಲ್ಲ ಲೆನ್ ಸೊ ಐನ್ಕೇನ ಎಂಕ್ ದಾಲ ಬಲ್ಲಿ ಇನ್ನು ಕೋಪ ಬರ್ತದ ಒಂಜಿ ವಾರ ಬರ್ತದ ರೂಮ್ ಲೆಗಲ್ದಿನಿ ಅಮ್ಮನ ಪಪ್ಪ ರಾತ್ರಿ ಬಾಕಿ ಕೊಟ್ಟು ಪಪ್ಪ ಉನ್ನಂತೆ ಹಾಕೊಂಬೋದು ಪೂಜಾ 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 ಅಪ್ಪಣ್ಣ ಅಕ್ಕಲ ಮನುಷ್ಯರು ಒಂಥರ ಆಂಡ ಕತ್ತಲೆ ಬುಲ್ತೊಂದಿಲ್ಲ ಆಂಡ ಅಮ್ಮ ಮುಲ್ಪ ಜೈದರು ಒಂಜಿ ಪಾತ್ರೆ ಮತ್ತು ಪಾತ್ರೆ ಇದ್ದೀಜೆ ಎಂಕ್ಲೆ ಬುಲ್ತದಾನೆ ಹೆಂಗ್ ಗೊತ್ತಿದ್ದಿ ಯಾನು ಎನ್ನಾತಿಗೆ ಅಂಜೆತ್ತು ಒಕ್ಕದು ತನಿಷದ ಮತ್ತೆ ಜೆತ್ತೆ ಒಕ್ಕದು ನನಗೆ ಈ ಬುಲ್ತೊಂದೆ ಉಳ್ಳಗೆ ಈ ಪಂಡದೆ ಗೊತ್ತಿ ಬುಲ್ತದ ಅದನ್ನು ಬುಲಿಪರ ಅರಬೈದಿದ್ದು ಬುಲಿಪರ ಸಾಮಾನ್ಯ ನಾನು ಈ ಜೈದಿನ ನಿಂತೀನಿ ಕೈ ಕೊತ್ತಿದ್ದೆ ನಿನ್ನ ವಿಷಯ. ಈತ ಕ್ವಶನ್ಸ್ ಅಮ್ಮ ಕೇಳಿರ್ತೀನಲ್ಲ ನಿಕ್ಲೆಗ್ ಇಂಚಿನ ಕೆಲವು ಕ್ವಶನ್ಸ್ ಗೊತ್ತಿತ್ತ ನಾನು ನಿಕ್ಲು ಕಮೆಂಟ್ ಸೆಕ್ಷನ್ ಪಾಡ್ಲೆ ನಿಕ್ಲು ಕೂಡ ಒಂದು ವಿಡಿಯೋ ಮನ್ಪ ಇತ್ತೆಗ್ ಈ ವಿಡಿಯೋನು ಎಂಡ್ ಮಾಡ್ತಂದಿಲ್ಲ. ಐ ಹೋಪ್ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆದಪ್ಪು ವಿಡಿಯೋ ಇಷ್ಟ ಆದಿತ್ತನ್ನ ವಿಡಿಯೋಗು ಲೈಕ್ ಕೊಡ್ಲೆ ಶೇರ್ ಮಾಡ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ. ಸೊ ತಿಕ್ಕಗ ಹೊಸತಿ ವಿಡಿಯೋದೊಟ್ಟಿಗೆ ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್.